ಬರ್ಸಾಗ ಇದು ಅಂಚ ಬರ್ಸ ಬರೋದು ಒಂಜಿ ಬೂರ್ದುಂಡು. ಹ್ಮ್. ಆ ಶೇಕ್ ಜನ. Guys, welcome back to my YouTube channel. ಬುಕ್ಕ ಮಾತೇನು ಚಲರ್ ತುರೆ ಕೋಟೆಗೆ ಎಕ್ಸಾಮ್ ಅಂತೂ ಎಕ್ಸಾಮ್ ಅಂತೂ ಮುಗಿಯಿಂದ ಫಿನಿಶ್ ಆಂಡ್ ಸೆಕೆಂಡ್ ಇಯರ್ಲ ಕಂಪ್ಲೀಟ್ ಆಂಡ್. ಒಂಜಿ ಎಕ್ಸಾಮ್ದ ಟೆನ್ಷನ್ ಎಲ್ಲ ಪೋಂಡು ಓದಿ ಬರುತ್ತೆ ಅಂತೂ ಆಂಡ್. ಲಾಸ್ಟ್ ಎಕ್ಸಾಮ್ ಚೂರು ಇತ್ತಿಂಡು ಬಂಗ ಚೂರು ಬೇತೆ ಬೇತೆ ಲೆಕ್ಕ ಕ್ವಶನ್ಸ್ ಪೂರ ಬತ್ತಿತ್ತೇನೆ. ಅಂಡಲ ಮಲ್ಲಿ ಒಂಜಿ ಎಕ್ಸಾಮ್ ಒಂಜಿ ಆಂಡ್. ನಾನು ಯಾಪ ಕಾಲೇಜ್ ಪೂರ ದಾಲ ಪಂತಿಜೆ, ದಿನ ರಜೆ ಅಂದೆ. ಅವು ಪೂರ ದಾಲ ಗೊತ್ತಿಜ್ಜಿ. ಕಾಂಚನಿ ಇನ್ನಿతుಲೆ ಮೆಕ್ಲೆ ಪೂರ ರಜೆ ಐತೆ 2 ದಿನ ಅಂದು. ಕೋಡೆಲ್ಲ ರಜೆ ರಜೆ. ಎಂಕೆ ಅಪ್ಪ ಕಾಲೇಜ್ ಬಾಣಿ ಪೂರ ಮೆಕ್ಲೆ ರಜೆ ಅಂಚಿ. ಬರ್ಸ ಪಂಡದು ಶಾಲೆಗೆ ಒಂಜಿ ಎಡ್ಡೆ ಗಮ್ಮತ್ ರಜೆ ತಿಕ್ಕದಂತೆ ಇತ್ತು. ತುಲೆ ಈ ಕೋಡ ರಜೆ, ಇನಿ ರಜೆ, ಎಲ್ಲ ರಜೆ ತುಲೆ. 3 ದಿನ ಕಂಟಿನ್ಯೂಸ್ ರಜೆ, ಜಾಲಿ ಅಂದೆ. ತುಲೆ ಸಣ್ಣ ಕಂತೇರು ಕನಕ್ ಬುಕ್ಕ ಸಿಗಿಡಿ ರಡ್ಡು ಗೋಣಿ ಅಂಚೆ. ತುಲೆ ಸಣ್ಣ ಸಿಗಿಡಿ ಜಿಂಜಾನ್ಲ ಅಂತ ಸಣ್ಣಡೆ ಬರ್ಪಲ್ಲಿ ವಾರ ಅದು ಪೊಣ್ಣು. ಆ ಶೇಕ್ ಜನ ಸೂಪ್ ನಾನು. ಅಂಡ್ರು ಜಾಲಿ ಅಂಡ್ರು. ಸಣ್ಣ ದಿನವಾಲ ತೂಪಣೆ ಮೊಬೈಲ್ ತೂಪಿಲ್ಲ. ರಜೆ ತಿಕ್ಕೊಂಡ ರಜೆ ತಿಕ್ಕೊಳ ಬಂದು ಅತ್ತ. ರಜೆ ತಿಕ್ಕಿ ಜನ ತಿಕ್ಕಂಡ ಪಕ್ಕಡ ಬೇಗ ಲಕ್ಕೋಚ. ಇಕ್ ಆಯ್ಜ ಗಮ್ಮತ್ ರಜೆ ಆಯ್ಜ 3 ದಿನ ಕಂಟಿನ್ಯೂಸ್. 2 ದಿನ ರಜೆ, ಎಲ್ಲ ಗೌರ್ಮೆಂಟ್ ರಜೆ. ಅಂಚ ಮುಂಚೆ ಎಲ್ಲ ಕೂಡ ರಜೆ 3 ದಿನ. ಬೊಕ್ಕ 3 ದಿನ ಶಾಲೆ, 3 ದಿನ ರಜೆ, 3 ದಿನ ಶಾಲೆ. ಜಾಲಿ ಅದ. ಜಾಲಿ. ಐತರ ಸೇರಿದು 4 ದಿನ ರಜೆ ಆಗ್ತದೆ. ಸಿಗಡಿ ರಡ್ಡು ಗೋಣಿ ಕನಕ ಪುರ. ಅದನ್ನ ಪುನಃ ಬರ್ಸ ಇತ್ತೆ ಬರ್ತದೆ ಜೋರು. ಕೋರ್ಲೆಲ್ಲ ಜೋರು ಬರ್ಸ, ಪಯ್ಯನಿಗೂ ಜೋರು ಬರ್ತದೆ. ಇದ್ರಲ್ಲಿ ನಮ್ಮ ಜಾಗ ಅಲ್ಪ ನಂದೆಲ್ಲ ಸರಿ ಬಂದಿದೆ. ಪೈಪ್ ಪೂರ ಸರಿ ಬಂದಿದೆ, ನೀರು ಪೂರ ಪೋಪಡು ದಾಪಡ. 3 ದಿನ ಮುಗಡ್ಲ ಅಂಚೆ ಆದ್ರೂ ನೀರು ಬೈದು ನಮಕ್ ತಿಕ್ಕಿತ್ತೆ. ಐಕೋಸ್ಕರ ಗುಡ್ಡೆ ಪೂರ ಉಂಡು ಎಂಚ ಕಮ್ದೊಡಿ ಪೂರ ಬರ್ಪುಂಡು ರಾತ್ರಿ. ಅಂಚ ಈ ಬೆಚ್ಚಾಗ ಚಾಯಗುಡಿ ಐಕೋಸ್ಕರ ನೀರು ಪೂರ ಜಿರ ಜಿರ ಬೈದು ಅಂಚ ಬೇಗ ಸರಿ ಮಂತು ಪೂರ. ನಾವು ಒಂಜಿ ಭಾಗ್ಯ ತೆರ್ಕುಜಿ ಇದನ್ನ ಏ ತೆರ್ಕೊಂತ ಪೋಪು ನೀರು ಸರಿಯಾದ. ಅವ್ದಾದ್ರೆ ನೀರು ಮಲ ಕಳ್ಳಿತ್ತೀನಿ. ಅವು ತೋಡು ಕೊಡ್ತೀಯ ಅಲ್ಪ ಮುಕ್ಕೊಂಜಿ ಪಂಡ ನಮ್ಮ ಮುಲ್ಪ ರೋಡ್ ಮುಲ್ಪ ಓಡ್ರು ಜಾರని ಪಂಡ ಫುಲ್ ಪಾಮೇಜ್ ಬತ್ತು ಪೋತುಂಡು. ಅವಳು ಈ ಎರಡು ಜನ ಬುಡ್ದಾಂಡು ಅಂಚ ಪಾಮೇಜ್ ಬೈದುಂಡು. ಆತಿ ಡೇಂಜರ್ ಆಗ್ತದೆ ಫುಲ್ ಆಪುಣಿದೆ. ಈಗ ಬರ್ಸ ಬಲಿಪೆರೆ ಪೂರ ಬಲಿತ ಅವು ನಮ್ಮ ಡೌನ್ ಉಂಡು, ಅವು ಫುಲ್ ಜಾರುಂಡು. ಬರ್ಸ ಏತೊಂಜಿ ಮುಂದೆ ಮುಂದೆ ಪಿರ ಬೇರೆ ಅಂಚೆನೆ. ಬುಕ್ಕ ಮೆಕ್ಲೆ ಅಂತೂ ಖುಷಿ ಖುಷಿ ಜೋಕ್ಲೆ. ಬಸ್ ಆಗ್ತದೆ ಬಂದ ಸಣ್ಣ ಖುಷಿ ಆവുಂದು. ಯಾಪಲ ಯಾಪಲ್ ಮೊಬೈಲ್ ನೈಟ್ ರಾತ್ರಿ ಮೊಬೈಲ್ ಮೆಸೇಜ್ ಇದ್ದಾರೆ ಕಾಂಡ್ಲ ಲಕ್ಕ ಬೇಗ ಸೀಟ್ ರಜೆ ಬರಲೇ ಪೂರ ಎಡ್ಡೆ ರಜೆ ತಿಕ್ಕೊಂಡು ಇಲ್ಲ ಮೆಕ್ಲೆ. ಅವಳ ಬರ್ಸಗಂತ ಜಾಗ್ರತೆ ಮನ್ಪೊಡು. ಓ ಮುರಣಿ ಕೋಡೆ ಕಾಲೇಜ್ ಪೋನಗ ಇಂಚ ಬರ್ಸ ಫುಲ್ ಚಂಡಿ ಆಂಡ್. ಖಾಲಿ ಬರ್ಸ ಬರಂತು ಕೊಡೆ ಫುಲ್ ರಾವ್ ಅಂತಿಂಡು. ಆ ಚಂಡಿ ಆತ್ತೆ. ನಾನು ಬಾವು ಪೋಣಗೆ ಒಂಥರ ಬರ್ಸ ಕೇರದಿಲ್ಲ ಕುಳ್ಳುಡ ಒಂಥರ ಬಣ್ಣಗ ಚಂಡಿ ಅನ್ನೋ ನಮ್ಮಲ್ಲಿ ಸರಿ ಬಣ್ಣಗ ಬಡಿಸಿದ್ದೆ ಪೋಣಗಿತ್ತೆ ನಾನು. ಅಮೌಂಟ್ ಕಾಲೇಜ್ ಪಡೆಗೆ ಅప్పుడు ಬರ್ಸಾನೆ ಇತ್ತೆ. ನಾನು ಒಂದು ದಿನ ರಜೆ ಉಂಟು, ಒಂದು ದಿನ ಬೋರ್ ಆಪು. ನಾನು ಕಾಲೇಜ್ ಇದ್ದೀನಿ ಇದ್ದಿನ ರಜೆ ಓಡ್ ಒಂಥರ ಬೋರ್ ಬೋರ್. ನಾನು ಎದ್ದಿನ ದಾದಂದ್ಲ ಗೊತ್ತಿತ್ತು. ಮತ್ತು ಜೂನಿಯರ್ ಬುಕ್ ನನ್ನ ಎಕ್ಸಾಮ್ ಉಂಡು ಸಣ್ಣ ಚಾಪತಿ ಒಂಜಿ ದಾದನೋ ಕೊಡು ಕೇಕ್ ದಾಳಕ್ಕೆ ರೆಡಿ ಬಂದಾನೆ. ಅದು ತಿಂದಿದ್ದೆ ಕೊಡೆ ಬಂಜಿ ಫುಲ್ ಆಯ್ತು ಬಂದು ತಿಂಚಿನಂದ್ರೆ ಈ ಬರ್ಸಗಂತ ಅಂಚೇನೆ ಕಾಲ ತಿಂದ್ರೆ. ಹ್ಞೂ ಹ್ಞೂ ಅದೇ ತಾಳು ಬ್ರೆಡ್ಗೆ ಅದು ಮಾತ್ರ ಓಡಿ ಕಟ್ಟದು ಬಂದ ಉಂಟ. ಮುಗೊಂಜಿ ಬರ್ಸ ರಜೆ ನಾವು ದೂರ ಪೋಯ್ ಪನ್ನಲ್ಲ ಪೋಯರ ಮನಸ್ಸೇ ಬರ್ಪುಜಿ ಬರ್ಸಾಗ. ಬರ್ಸಗಂತ ಪೋಯರ ಮನಸ್ಸು ಇಲ್ಲಡಿ ಬರ್ಸಗಂತ ಇಲ್ಲಡೆ ಇಷ್ಟ ಕ್ಲೋದ್ ಒಂಡೆ ಪೋನ್ ಡ್ರೆಸ್ ಪೂರ ಒಂದು ಪೂರ ಕಿರಿಕಿರಿ ಹಾಕೊಂಡೆ ಪೂರ ಬರ್ತದೆ ಪೋಪುಂಡು ನಂಗೆ ಬರ್ತದೆ. ನಾನು ಓಡ್ಲಿಕ್ಕೆ ಬರ್ತದೆ ಇದು ಓಡಿ. ಹ್ಞೂ ಸಣ್ಣ ದೀತ ಬೆಚ್ಚನೆ ಗಂತು ದಿಕ್ಕಾದ ಕುಳ್ಳ ಮಂಡ ಭಾರಿ ಖುಷಿ ಆಪುಂಡು ಪಂಡ ಈ ಚಳಿಗೆ ಬರಬೇಕು ಬೇಕು ನಿಂಕಲ್ಲ ಅಂಚೆನೆ ಯಾನ್ ಮಾತ್ರ ಪುಚ್ಚೆ ನಾಯಿ ಪೂರ ಮುಳಿತ ತೋಡು ನಿನತ್ತದ ಸಿಗಿಡ್ ನಮ್ಮ ದೆಪ್ಪ ದಿಕ್ಕೆಲ್ ಪೂರ ಅದಕ್ಕೆ ಅಲ್ಪನೆ ಪುಚ್ಚೆ ಬಿಡ್ದು ಬೆಚ್ಚಾಗಿದ್ರೆ ಅಲ್ಲ. ಅಂಚೆ ಒಂಜಿ ಬೂರ್ದುಂಡು. ಬರೋನುಂಡು ತುಲೆ ಬಸ್ಸಾಗ ತುಲೆ ಅಂಚ ಬರ್ಸ ಬರೋನುಂಡು ಗಾಳಿ ತುಲೆ ಒಬ್ಬೋ ಬರ್ಸ ಪಂಡ ಬಸ್ ತಿಕ್ಕಳಿಕ್ಕೆ ತಾರ ಹೆಂಗ್ ಕೇಸ್ಲಾದಿಕೊಂಡು ಗಾಳಿಗೆ ಬೂರುನೆ ಮುರಣಿ ಬುರ್ದು ಬುರ್ದು ಮಂಡೆಗೆ ಬರೋದೊಂದು ಭಾಗ್ಯ. ಸ್ವಲ್ಪ ಗ್ಲಾಸ್ ಗಾಳಿ ಬರ್ತಾ ಜಾಗ್ರತೆ ಮನ್ಪೊಡೈನ ಪೂರ ಪಂಡೆ ಈ ತಾರ ಬಿಡಿಟ್ ಬುಕ್ಕ ವಾಂಡೊಂದು ಸಾಧಾರಣ ಮಹತ್ವ ಅಲ್ಪ ಉಂಚಿರ್ನೆ ಬಲ್ಲಿ ಅಪ್ಪ ಬೂರು ಮಂಡ್ರಪ್ಪ ಮುರಣಿ ಅಮ್ಮ ಅಂಚೆ ಎಂಕುಲ ಮನೆ ತಕ್ಕಲ್ದ ಮಿತ್ತು ಕಲ್ದಿದ್ದೀನಿ. ಅಮ್ಮ ಪಾಪ ಅರ್ಧರ ಹೋಗ್ತಾನೆ ಅರ್ಧರ ಪೋಣಗ ಬೂರು ರಪಕ್ಕ ಹಾಕಲು ಬೇರೆದಾಗ ಬತ್ತಿತ್ತು ಸರಿ ಮಾಡ್ತಾರೆ ಅಪ್ಪ ಹಾಕಲು ಎತ್ತಿನ ದಾಣಿದ್ರು ಅಮ್ಮನ ಮಂಡೇಕ್ಕೆ. ಈ ಗಾಳಿ ಪೂರ ಬನ್ನಾಗ ತಾಳದ ಉಂಟು ಸಾರ್ದಲ್ಪ ಸೇರ್ನೆ ಬಲ್ಲಿ ಅಪ್ಪಲ ಯಾಪ ಬೂರು ನಂಬ್ತಾರೆ ಅಮ್ಮ ಮೂರೊಂದು ಪುಡು ಸ್ಲಾಪ್ ಪೂರ ನಂಡ್ರಿಲ್ಲ ಪೂರ ಬೂರು ನಂಬ್ತಾರೆ ಮುರಣಿ ಕೋಡು ನಂಜಿ ಓಡುಲ ಬೂರ್ದುಂಡು ಬಾ ಮಸ್ತ್ ಡೇಂಜರ್ ಮಸ್ತಾಗ ನಮ್ಮ ತೇರ್ಸ ಸಂಬಂಧ ಜಾಗ್ರತೆ ಕೊಟ್ಟು ಮನ್ಸಟ್ಲ ಉಂಟಲ್ಲ ಜಾಗ್ರತೆ ಮಾಡ್ಕೊಡು ಅಂಚಾತಲಿತ್ತ ಪರಿಸ್ಥಿತಿ ಫೋರ್ಲೆ ಪೂರ ಚಳಿ ತಿಂದೆ ಮೂಳು ಬಕ್ಕಿ ದಿಕ್ಕಲ್ದಲ್ಪ ಮನ್ಸಿದ್ಯಾರ ಮಿತ್ತ ಫುಲ್ಲು ಒಂದು ಅವು ಬರ್ಸ ಉಂಚಿ ಬಕ್ಕ ಪಾಡುವರಿಗೆ ಐಕೋಸ್ಕರ ನಮ್ಮ ತಾತ ಬಂದಿವ ನೀರು ಪೂರ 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 ಚೂರು ಚೂರು ಬಕೆಟ್ ಪೂರ ದೀತೀರಿ ಬೊಕ್ಕ ಡ್ರಮ್ ಒಳ ನೀರು ಕೊಡ್ತಾವು ಜಾಲಕ್ಕೆ ಪೂರ ಮೈ ಡ್ಯಾಪುಡು ನೀರು ಪೂರ ಜನ ನಲ್ತ ಪೂರ ಚಾಕ್ಲೆ ಅಂತ ಹೋಗ್ತದೆ ಒಂಜೆ ಡ್ರಮ್ ನೀರು ಒಳ್ಳೊಂದು ನೀರು ಬರು ಎತ್ತಪು ಅಲ್ತ ಕನ್ನಡ ವೇಸ್ಟ್ ಆಪುಜಿ ಮಸ್ತ್ ಜಾಲಕ್ಕೆ ಬಾರ್ದು ಬಿಡೋಣ ಅಂಚನೆ ಬಂದಿ ಪೂರ ಬಕೆಟ್ ದೀತದೆ ರಡ್ಡು ದಿವಡ ಅಲ್ಪ ಅಲ್ಪ ನೀರು ಬೂರು ನಾವು ಫುಲ್ ಸೀಟ್ ಪಾಡೋಣಿಗೆ ಅಂತಾದ ಕೋರ್ಲೆಗಂತ ಪಾಪ ಪೋಯರ್ನ ಹಾಕಿದ್ದೆ ಬರ್ತಾಗ ಒಂಜಿ ಬಂಗ ಅಂಡೇತಲೆ ಅನುಕೂಲ ಪೋಪು. ಚಿಕನ್ ಟಿಕ್ಕ ಮಾಡೋ ಬತ್ತಿಗೆ ನೋಡೋಣ ಅಮ್ಮ ತಿಂಕ ಮಾಡ್ತದೆ. ಶಪಾತ್ ಬತ್ತೀನಿ ತುಲೆ ಬೆಡ್ರೂಮ್ ತುಲೆ ಬೆಡ್ರೂಮ್ ಫುಲ್ ಕುಂಟು ಪಾಡ್ದ ಓಲೆ ಜಾಗಿಜ್ಜಿ ಕುಂಟು ಪಾಡ ನುಂಗುನೇ ಇಜ್ಜಿ ಪಣಂಚಿನ ಬಲ್ಲ ಕಟ್ಟಲು ಜಾಗಿಜ್ಜಿ ಬಲ್ಲ ಕಟ್ಟಲು ಯಾವ ನಿಜ ಸ್ವಲ್ಪ ಬ್ಯಾಗ್ ಹಿಡಿತನ ಪೂರ ಹಜಿರ್ದು ಪಾಡ್ದ ಈ ತೆಂದುವೆ ಸಮಸ್ಯೆ ಕುಂಟು ನುಂಗುಣನೆ ಮಾತಾಡಲ್ಲ ಅಂಚೆ ಬಲ್ಲ ಕಟ್ಟಲ ಒಂದಿಚ್ಚಿ ಅಂಚೆಲ್ಲ ನಮ್ಮೆಲ್ಲಡಂತೂ ಮಸ್ತ್ ಜನ ಅಣ್ಣಿ ಜಾಸ್ತಿ ಅಂಚೆನೆ ಪಿರ ಏತು ಕುಂಟಾಪುಡು ಅವೇ ನುಂಗು ಚಿನ್ನ ಪೂರ ಬ್ಯಾಗ್ ಪೂರ ಪಾಡ್ದೆ ಅಪ್ಪ ನುಂಗಿರ ಗೊತ್ತಿಚ್ಚಿ ಅಂಚೆ ನೀಲಾಗಲಿ రెండు ಮಂದಿ ನಿಕ್ಲಿಕ್ಲಿ video please subscribe, like, share, bye.